ಹಾಯ್ ಯಾನ್ ಮಲ್ಲಿಕಾ ಯಾನ್ ಇನ್ನಿಗೆಲೆ ಒಂಜಿ ಎಗ್ ಕರಿ ಮಲ್ತು ತೋಜೊಂದುಲ್ಲೆ ಎನ್ನ ವಿಡಿಯೋ ಪುರತುಲೆ ಲೈಕ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಏರ್ ಸಬ್ಸ್ಕ್ರೈಬ್ ಮಲ್ಜರಗಳು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಎಗ್ ಬಾಯ್ಲ್ಡ್ ಆವೊಂದುಂಡು ಇತ್ತ ಒಂಜಿ ಕಡಾಯಿ ದೀತೆನು ಆ ಕಡಾಯಿಗೆ ಅನ್ನು ಸುರುಟು ಎಣ್ಣೆ ಪಾಡೊಂದುಲ್ಲೆ ಒಂಜಿ 3-4 ಚಮಚದಾತು ಎಣ್ಣೆ ಪಾಡೋಡು ನಿಕ್ ಎಣ್ಣೆ ಸರಿ ಬೆಚ್ಚಾಯಿ ಬೊಕ್ಕ ನಿಕ್ ಒಂಜಿ ಚಮಚದಾತು ಬಡಿ ಸೊಪ್ಪು ಪಾಡೊಂದುಲ್ಲೆನು ಅವಲೆತ್ತೆ ಕಾಯಿನ ಬತ್ತಂಡು ಇತ್ತೆ ಅನ್ನಕ್ಕೆ ಕಟ್ ಮಲ್ತಿತ್ತಿನ ನೀರುಳ್ಳಿ ಪಾಡುವೆ ಮಲ್ಲ ನೀರುಳ್ಳಿ ಅಂಡ ರೆಡ್ ಪಾಡೊನ್ಲೆ ಜೆ ಮೀಡಿಯಂ ಸೈಜ್ ಕಿಂಜ ನೀರುಳ್ಳಿ ಇತ್ತನ ಮೂಜಿ ನೀರುಳ್ಳಿ ಕಟ್ ಮಲ್ತ್ ಪಾಡ್ಲೆ ನಿಕ್ ನೀರುಳ್ಳಿ ಒಂತೆ ಫ್ರೈ ಮಲ್ಪೊಡು ಒಂಚೂರು ಕಲರ್ ಚೇಂಜ್ ಆನ ಮಟ್ಟ ಫ್ರೈ ಮಲ್ಪೊಡು ನೀನು ನೀರುಳ್ಳಿ ಒಂತೆ ಫ್ರೈ ಅವನ್ ಬೈದಂಡು ನೀರುಳ್ಳಿನ ಮಾತ್ರ ಮಸ್ತ್ ಸಣ್ಣ ಮುರಿದುಗಿತ್ತು ನೋಡು ಪಕ್ಕ ಫ್ರೈ ಲಾಪುಂಡು ಬೊಕ್ಕ ಗ್ರೇವಿಲ ಎಡ್ಡೆ ಅದು ತಿಕ್ಕಾದ್ ಬರ್ಪುಂಡು ಇತ್ತೆ ಎಣ್ಣೆಗೆ ಕಟ್ ಮಲ್ತಿತ್ತಿನ ಟೊಮೆಟೊ ಪಾಡೊಂದುಲ್ಲೆ ಒಂಜಿ ಮಲ್ಲ ಸೈಜ ಮೂಜಿ ಟೊಮೆಟೊದ ಅದು ಪಾಡ್ದೆ ಎಣ್ಣೆಗೆ ಟೊಮೆಟೊ ಪಾಡ್ದಾಯಿ ಬಕ್ಕಲ್ಲ ಒಂತೆ ಒಂದೇನು ಬಾಡ ಹೊಡು ಸರಿಟ್ಟು ಬೇಯರೆ ಬಿಡೋಡು ಅಂತೆ ಏನೊಂದು ಕರಿ ಮಲ್ಪರಿಗ್ದಾಲ ಮಸಾಲ ಕಡಿದ್ ಪಾಡೊಂದಿಜ್ಜಿ ಅಂಚದೇನು ಒಂದೇಟೆ ಮಲ್ತೊಂದುಲ್ಲೆ ನೀರುಳ್ಳಿ ಬಕ್ಕ ಟೊಮೆಟೊಡೆ ಅದೊಂದೇನು ಸರಿ ಬೇಯರೆ ಬಿಡೋಡು ಇತ್ತನೆಕ್ಕೇನು ರುಚಿಗೆ ಬೋಡಾಯ್ನತ್ತು ಉಪ್ಪು ಪಾಡೊಂದುಲ್ಲೆ ಉಪ್ಪು ಪಾಡು ಸರಿ ವರ ಮಿಕ್ಸ್ ಮಲ್ತನ್ವೆ ನಿಗ್ಲೂರ ಇಂಚೆ ಟ್ರೈ ಮಲ್ತುಲೆ ಎಗ್ ಕರಿ ತೆಂಡಕ್ಕೆ ಬಾಯಿ ಮುಚ್ಚಿದು ಅಂತೆ ಬೇಯರೆ ಬಿಡ್ಪೆ ಒಂದು ಬೇಯನ್ ಬೈದಂಡು ನೀರುಳ್ಳಿ ಪೊಕ್ಕದ ಟೊಮೆಟೊದ ಪೇಸ್ಟ್ ಮಲ್ತ್ ಪಾಡೋಡಪ್ಪುಂಡು ಅಟ್ಟ ಡೈರೆಕ್ಟ್ ಅದು ಇಂಚಲ ಮಲ್ಪೊಲಿ ಒಂದಲ ಮಸ್ತ್ ಟೇಸ್ಟ್ ಆಪುಂಡು ಇಂಚವರ ಟ್ರೈ ಮಲ್ತುಲೆ ನಿಕುಲು ತೆನೆಕ್ಕೆ ಶುಂಠಿ ಬೆಳ್ಳುಳ್ಳಿದ ಪೇಸ್ಟ್ ಪಾಡುಂಡೆ ಒಂಜಿ ಚಮಚದಾತು ಫಸ್ಟ್ ಇಡ್ಲ ಪಾಡುಲಿ ಫಸ್ಟ್ ಇಡ್ ಪಾಂಡ ಒಂದು ಬಾಜರ್ನದ ತಿರ್ತಡು ಅಂಟದ್ ಕುಲ್ಲುಂಡು ಐಕೋಸ್ಕರ ಏನೊಂದು ಪೂರ ಬೇಯ್ತದಾಯಿ ಬೊಕ್ಕ ಪಾಡೊಂದುಲ್ಲೆ ಅಂಡ ಮಸ್ತ್ ಮಸಾಲ ಮಿಕ್ಸ್ ಆವನಾಗ ಬೊಕ್ಕ ಐತ ಸ್ಮೆಲ್ ಪೂಪುಂಡು ಅದೆಲ್ಲ ಸ್ಮೆಲ್ ಬರ್ಪುಚಿ ಪಜ್ಜಿ ವಾಸನೆ ಬರ್ಪುಚಿ ಐಕೆ ಸರಿ ಮಿಕ್ಸ್ ಮಲ್ತ ನೋಡು ಸರಿ ಮಿಕ್ಸ್ ಮಲ್ತಿಗೆ ತೊಂಡೆ ಶುಂಠಿ ಬೆಳ್ಳುಳ್ಳಿದ ಪೇಸ್ಟ್ಲ ಇತ್ತೇನೊಂಜಿ ಅರ್ಧ ಗ್ಲಾಸ್ ದದ್ನೆಕ್ ನೀರ್ ಪಾಡುಂಡೆ ನೀರ್ ಪಾಂಡ ಒಂದು ಮಸಾಲದಲ್ಲ ಅಡಿಪತ್ತುಚಿ ಬಾಜನದ ತಿರ್ತು ಉಂತುಚಿ ಸರಿಯಾದ ಬೇಯರೆಲ್ಲ ಬೇಯ್ಪುಂಡು ಪಕ್ಕ ಎಡ್ಡೆ ಹಾಪುಂಡು ಒಂದು ಮಸಾಲಾಗ ನೀರು ಪಾಡ್ದು ಬೇಯ್ಪಂಡ ಫಸ್ಟ್ ನೀರು ಪಾಡೋಡು ಚಂಚೂರು ಫ್ರೈ ಆವಡು ಎಡ್ ಬೊಕ್ಕ ನೀರು ಪಾಡೋನ್ಲೆ ಇತ್ತೇನೊಂಜಿ ಅರ್ಧ ಚಮಚದತ್ತು ಮಂಜಲ್ದ ಪೊಡಿ ಪಾಡೋಣ ನೆಕ್ ಇತ್ತೇನು ಒಂಜಿ ಚಮಚದತ್ತು ಧನಿಯಾ ಪೌಡರ್ ಪಾಡೊಂದೆ ಎಣ್ಣೆಕ್ಕೆ ಕಾಯಿ ಮುಂಚಾಡು ಮುಂಚಿದ ಪೊಡಿಯಾಡು ಪಾಡೊಂದಿಜ್ಜಿ ಸೇಜ್ವಾನ್ ಚಟ್ನಿ ಪಾಡೊಂದುಲ್ಲ ಎಣ್ಣೆಕ್ಕೆ ಖಾರೋಗು ಸೇಜ್ವಾನ್ ಚಟ್ನಿ ಯೂಸ್ ಮಲ್ದಿನಿ ನಾನು ಒಂದೇ ಸ್ಪೆಷಲ್ ಒಂಜಿನೆತ್ತ 2 ಚಮಚದ ಅದು ಪಾಡ್ದದೆ ಪಂಡ ಒಂದೊಂತೆ ಖಾರ ಇಪ್ಪುಂಡು ಜಾಸ್ತಿ ಖಾರ ಎಲ್ಲ ಎಡ್ಡೆ ಹಾಪುಚಿ ತೆತ್ತಿಗೆ ಸರಿ ಮಿಕ್ಸ್ ಮಲ್ತ ನೋಡು ಕುಡನಿಗಳು ಜಾಸ್ತಿ ಖಾರ ತಿನ್ಪಿನಗುಲಂಡ ನಿಕ್ ಕಾಯಿ ಮುಂಚಿ ಇಜ ಮುಂಚಿದ ಪೊಡಿ ಪಾಡೊನಲ್ಲಿ ಯಾನ್ ಜಾಸ್ತಿ ಅದು ಖಾರ ಮಲ್ತಿಸಿ ದೇಕ್ ಪಂಡ ಸೆಜ್ವಾನ್ ಸಾಸ್ ಇಡ್ಲ ಶುಂಠಿ ಬೆಳ್ಳುಳ್ಳಿದ ಪೇಸ್ಟ್ ಫಸ್ಟ್ ಪಾಡ್ದೆ ಎಟ್ಲ ಶುಂಠಿ ಬೊಕ್ಕ ಬೆಳ್ಳುಳ್ಳಿ ಇಪ್ಪುಂಡು ಮಸ್ತ್ ಇಂತ ಗಾಡ್ ಜಾಸ್ತಿ ಹಾಪುಂಡು ಆಯ್ತಾ ಐಕ ಅದೇನು ಜಾಸ್ತಿ ಅದು ಪಾಡೊಂದುಚಿ ಖಾರ ಮಸ್ತ್ ತಿನ್ಪಿನ್ ಬೊಡ್ಚಿ ಬಂದು
ते ಕೂಡ ನೀರು ಪಾಡುಂಡೆ ಇತ್ತೆ ನೀರು ನಮ ಏತ್ ಬೋಡು ನಮಕ್ ಕರಿ ಗ್ರೇವಿ ಟೈಪ್ ಎಂಚ ಮಲ್ಪುವ ನಮ ಐತ ಮಿತ್ ನೀರು ಪಾಡುಂಡ್ಲೆ ಮಸ್ತ್ ನೀರು ಅರೆಲ್ಲ ಬಲ್ಲಿ ದಾಗ ಅವು ಸಪರೇಟ್ ಹಾಪುಂಡು ಟೊಮೆಟೊ ನೀರುಳ್ಳಿ ಸರಿ ಬೇಯ್ದಿತ್ತು ಜಡ ಅವು ಸಪರೇಟ್ ಹಾಪುಂಡು ಅವು ಆತೊಂಜಿ ಟೇಸ್ಟ್ ಅದ ಹಾಪುಚಿ ಲಿಮಿಟೆಡ್ ನೀರು ಪಾಡುಂಡ್ಲೆ ಪಾಡ್ದ ಬೊಕ್ಕಲ ಸರಿ ಬೇಯರೆ ಬುಡ್ಲೆ ಇತ್ತನ ಒಂಚ ಐನ್ ತೆತ್ತಿದ್ದೆ ತೊಂದೆ ಒಂದೆನ್ನೆ 4 ಭಾಗ ಮಲ್ತದ್ದು ಕಟ್ ಮಲ್ತದ್ಗೆ ತೊನ್ವೆ ಇತ್ತೆ ಒಂದು ಕೊದ್ಯಂದಿತ್ತಿನೆಕ್ ಕಟ್ ಮಲ್ತಿತ್ತಿನ ಪೀಸ್ ಪಾಡೊಂದುಲ್ಲೇನ ಮೆಲ್ಲ ಚಮಚೋಡು ಮಿಕ್ಸ್ ಮಲ್ಪೊಡುಂದೇನೆ ಸರಿ ವರ ಕೊದಿ ಬರೋಡುಂದು ಇತ್ತೆ ಅನ್ನಕ್ಕೆ ಗರಂ ಮಸಾಲ ಪಾಡೊಂದುಲ್ಲೆ ಒಂಜಿ ಚಮಚದತ್ತೆ ಗರಂ ಮಸಾಲ ಪಾಡೊಂಡೆ ಒಂದು ರೆಸ್ಟೋರೆಂಟ್ ಸ್ಟೈಲ್ ದ ಟೇಸ್ಟ್ ಬರ್ಪುಂಡು ನಿಕುಲ ಇಂಚ ಟ್ರೈ ಮಲ್ಪ್ಲೆ ಒಂದು ನುಪ್ಪುಗ್ಲ ಹಾಪುಂಡು ಚಪಾತಿಗ್ ಅಡ್ಡೆಗ್ ಒಯ್ಕ್ಲ ಒಂದು ಎಡ್ಡೆ ಸೂಟ್ ಹಾಪುಂಡು ಅವರ ಟ್ರೈ ಮಲ್ತದ್ದು ತೂಲೆ ಒಂದಿತ್ತೆ ನೆತ್ತ ಎಣ್ಣೆ ಪುರತುಲೆಂಚ ಮಿತ್ತು ಬುರ್ದುಂಡು ರೆಡಿ ಆತನುಂದು ಇತ್ತೆ ನಿಕ್ ಕಟ್ ಮಲ್ತಿತ್ತಿನ ಕೊತ್ತಂಬರಿ ಸೊಪ್ಪು ಪಾಡೊಂದುಲ್ಲೆ ಕೆನ್ನ ಎಗ್ ಕರಿ ರೆಡಿ ಆತಂಡು ನಿಕುಲರ ಇಂಚ ಟ್ರೈ ಮಲ್ಪ್ಲೆ ನಿಕಲ್ನ ಇಂಚ ಅನ್ಪಂದಿಂಕ್ ಕಮೆಂಟ್ ಮಲ್ಪ್ಲೆ ಓಕೆ ಬಾಯ್.